इनी ईद रजता सेकेंड डे अंच नमैते मुल्पंज एट्रियम मॉल उंडो अडे पोंदुल्ल टाइम ऑलरेडी 3 गंटे अंड वनस्पुर पिदड्नी कांडेर्दिंच इल्लडे इत्त अंच साई कांडे पेंटिंग पुरा मंतुंदित्तदते पेंट मंदिरते पेंट मंदिर कांडे आ वीडियो उंडे पाडवा डॉग एंच मुन्पुने ಏನಮನ್ಪುನ್ ಸಾಯಿರ ಕಾಮ್ ಮನ್ಪುನೆ ಪೇಂಟ್ ಮನ್ಪುನತೆ ಆರ್ಟ್ ಬುಕ್ ಆರ್ಟಿಸ್ಟ್ ನಕ್ಲುಲ್ಲೇರ ಸಾಯಿನ ಚಿಕ್ಕನಲ್ಲ ಪೇಂಟಿಂಗ್ ಒಂದುಂಡು ಸಾಯಿ ಫಸ್ಟ್ ಟೈಮ್ ಪೇಂಟ್ ಮನ್ಪುನ್ ಪಂಡ ಕುಡ್ದಿಜಂಡ ಎಡಿ ಇಲ್ಲ ಮನ್ಪೆ ಕುರುಂಡ आइक प्लास्टिक पूरा पार्द कुल्ला दिन ಸಾಯಿಗ ಫುಲ್ಲು ಖುಷಿ ಅಂಡ್ ಎಕ್ಸೈಟ್ಮೆಂಟ್ ಇಡೆ ಮುಲ್ತು ಪೋರ ಬಾಯ್ ಚಿಕ್ಕ ಹಾಯ್ ವಂಚ ವಂಚ ಗೋ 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 ವಂಚನದು ಸಾಯಿಲ್ಲ ಕಾಪಿ ಬಂತಂದಲ್ಲೇ ಆ ಖಾಲಿ ಚೇರ್ ಬಂದ ಒಂದಲ್ಲೇ ಮುರಾಣಿ ಕೊಡ್ತು ಜೌಲ್ ಕೈ ನೀ ಕೊರ್ಬಿರ ಕೇಕ್ ನೈಸ್ ದಿಯಾ ಗೋ Go, let's go. Pole. Yay, Sai. Yay. Sai, pole. Come.
ಕೊರಿಯಲ್ಲ ದಿಯಾ ಸಾಯಿನ ಪ್ಯಾಕೆಟ್ ಖಾಲಿ ಅಂಡ ಇಕ್ಕ ದಿಯಾಡ ಬೋದಕ್ಕೆ ಏನು ಗೊತ್ತೇನು ಅದೇನಾ ಲೋಡೆಡ್ ಫ್ರೈಸ್ ದಿದ್ದು ಏನು ದಿದ್ದು ಏನು ಇರೇಗ ಅವು ಜ್ಯೂಸ್ ಕೊರ್ನತೆ ಪ್ಯಾಕೆಟ್ದ ಏನು ಐಸ್ ಕ್ರೀಮ್ ಸಾಯವು ವಂಶ ಸಾರಿ ಏನ ಬೋರ್ಡು ಆಗತ್ತ ಆಗ ಕೊರಡ್ಚಿ ಬೊಡ್ಚಿ ಹಾಕಿ ಬುರ್ಚಿ ಬಂದಿದೆ ಬಕ್ಕೋಳು ಎಂಕೇನು ಬುರ್ಚಿನ ಬಲ್ತ ಹಾಂ ಬುರ್ಚಿ ಬಂದಿದೆ ಅದು ಬುರ್ಚಿ ಬಣ್ಣತೈ ಬೋಡ ಬುರ್ಚ ಬೋಡ ಬೊಕ್ಕದೆ ಬುರ್ಚಿ ಬಣ್ಣಿ ಬಲ್ತಿಂದೆ ಕಲ್ತದ್ದು Sorry, it's okay. It's okay. ಬಾಯ್ ಬಾಯ್ ಬೊಕ್ಕ ತಿಕ್ಕಲೆ ಹೆಂಗತ್ತಾರೆ ದಿದ್ದು ಹೋಂಡ್ ಐಸಿ ಅವೇನೆ ಏನ ಫ್ಲೇವರ್ ಅವು ಸ್ಟ್ರಾಬೆರಿ ಪಂಡ್ಲೆ ಪಾಪಿ ಬ್ಯಾಗ್ ಸಾಯಿನ ಒಪ್ಪು ನಾವು ನನ್ನ ಬುಚ್ಚಿ ಓಕೆ ಪಾಪಿ ಪಾಡ್ರೆ ಬಲ್ಲಿ ಶಿಶು ಬತ್ತಂಪ ನೋಡು ಓಕೆ ಈ ಸಮುದ್ರದಲ್ಲಂತೂ ಎಷ್ಟೊಂದು ಶಿಪ್ಗಳು ನಿಂತಿದೆ. ಏನು ಎಲ್ಲ ಶಿಪ್ಗಳು ಡಿಸ್ಟೆನ್ಸ್ ಅಲ್ಲಿ ಮೇಂಟೈನ್ ಮಾಡ್ಕೊಂಡು ನಿಂತ್ಕೊಂಡಿದೆಯಲ್ಲ, ಏನಿದೆ ವಿಶೇಷ? ಗ್ರಾಫಿಕ್ಸ್ ಇದ್ದಂಗಿದೆ, ಫಿಲಮ್ ಗ್ರಾಫಿಕ್ಸ್. ಆದರೆ ರಿಯಲ್ ಬೆಳಗ್ಗೆ ಹೋಗಿದ್ವಲ್ಲ ಸಿಂಗಾಪುರಲ್ಲಂತೂ ಟ್ರಾಫಿಕ್ ಪಕ್ಕಡೆ ತಿಂತೀನಿ